Hi hello welcome back to my YouTube channel. ಎಮ್ಮನಿಲ್ಲಾಗ ಬಿದಾಡ್ದ ಪಂಡ ಎಂಕ್ಲ ಫ್ಯಾಮಿಲಿ ಪೋಂದುಲ್ಲ ಆಟಿ ಎಂಡ ಒಂದು ಬತ್ತುಂಡು ಬೊಕ್ಕ ಅಲ್ಪ ಒಂಜಿ ಎಲ್ಲ ಫಂಕ್ಷನ್ ಉಂಡು ಆಟಿದ ಅಂಚ ಯಾನ್ ಈ ಲಾಂಗ್ ಜರ್ನಿಲ್ನ ಅಲ್ಪದ ಫಂಕ್ಷನ್ನ ಈ ವಿಡಿಯೋಡು ಶೇರ್ ಮಲ್ತೊಂದುಲ್ಲೆ ಬಲೆ ಪೋಯಿ ಮಲ್ಲಿಗೆಲ್ಲ ತಿತ್ತೊಂದೆ ದೇವರಿಗೆ ಪಂಡಂದು ಎಂಕ್ಲ ಮುಲ್ಪ ಆಯ್ನನೆ ಮಲ್ಲಿಗೆ. ಕರಿ ವರ್ಷ ಎಂಕ್ಲ ಚೆಂಡೆಗೆ 280 ಅದನ್ನು ಕೊರ್ದು ಯಾನ್ ಮಾರ್ಕೆಟ್ ಹಿಡ್ದು ಪರ್ಚೇಸ್ ಮಂತ್ ಕೊನೊತುನೆ. ಬಟ್ ಈ ಸಲ ಎಂಕ್ಲ ಎಂಕ್ಲ ಮುಲ್ಪನೆ ಆಯಿನ ಮಲ್ಲಿಗೆನ ಕೊನೊಂದುಲ್ಲೆ ಅಂಚ ಮಸ್ತ್ ಖುಷಿ ಆವೊಂದುಂಡು. ಇದೆರಡು ಪುರಾಂಡ್ ಹೆಲ್ಮೆಟ್ ಸೇಫ್ಟಿಗ್ಲ ಆಪುಂಡು ಫೈನ್ಲ ಪಾಡ್ವೆರ್ ಅಂಚ ಉಂದು ಕಡ್ಡಾಯ ಕೇರಳಡ್ ಅಂಚ ಪಿದಾಡ್ನ ನನ ಬಾಟ್ಲಿ ಪೂರ ಪಾಡ್ಗ. ಎಂಕ್ಲ ನನ ಗಾಡಿಡ್ ಕುಲ್ನಗ ಈ ಜೋಕ್ಲೆಗ್ ಫೈಟ್ ಪಂಡ ಆಲ್ಲ ಎದುರು ಕುಲ್ವೆ ಆಯೆ ಬಾಲೆಲ ಎದುರು ಕುಲ್ವೆ ಅಂದ್ ಆಲ್ ಫಸ್ಟೇ ಪೋದು ಕುಲ್ಲುದು ಈ ಸಲ ಆಯನ ಬುಡ್ನೇ ಇಜ್ಜಲ್ ಕುಲ್ಯಲೆ ಲಾಸ್ಟಿಗೆ ಆಯನ ಇಂಚಲ ಕನ್ವಿನ್ಸ್ ಮಂತುದು ಬ್ಯಾಕ್ ಸೈಡ್ ಎನ್ನೊಟ್ಟಿಗೆನೆ ಕುಲ್ಲಾಯೆ. ಅಕ್ಲೆಗ್ ಏಪಲ ಅಂಚೆನೆ ಓಡೆ ಪೋನಗಲ ಯಾಂದು ಯಾನ್ ಎದುರು ಕುಲ್ಲುನೆ ಎದುರು ಕುಲ್ಲುನೆ ಅಂದ್ ಐಕ್ ಫೈಟ್ ಆವೊಂದೇ ಇಪ್ಪುಂಡು. ಅಂಚ ಆಯನ ಮೆಲ್ಲ ಅಲ್ತೆ ಪಿರವು ಕುಲ್ಲಾದ್ ಎಂಕ್ಲ್ನ ಜರ್ನಿನ್ ಸ್ಟಾರ್ಟ್ ಮಲ್ತ. ಜೋಕ್ಲೆಗ್ ತಿಂಡಿ ಪರ್ಚೇಸ್ಲ ಇತ್ತುಂಡು ಅಂಚ ಅಯ್ಯಂಗಾರ ಬೇಕರಿಗ್ಲ ಪೋದು ಅಲ್ಪರ್ದ್ ಪರ್ಚೇಸ್ ಮಂತುದು ಪಿರ ಪಿದಡಿ ಅಲ್ಪರ್ದ್. ಸಾಧಾರಣ ಲಾಂಗ್ ಜರ್ನಿ ಅಂದ್ ಪನೊಲಿ. ತೂಲೆ ಇಂದು ಲಾಸ್ಟ್ ಸ್ಟಾಪ್ ಎಂಕ್ಲ್ನ ಬಸ್ದ ಇಡೆ ಮುಟ್ಟ ಮಾತ್ರೆ ಬಸ್ ಡ್ ಬರ್ಪುನೆ ಬೊಕ ನೆಕ್ಸ್ಟ್ ಎಂಕ್ಲ್ನ ಇಲ್ಲಡೆ ಉಂದುವೇ ರೂಟ್ ಡ್ ಪೋವೊಡು. ಒಂಜ ನಮ ಸ್ಪೆಷಲ್ ಆದ್ ಆಟೋ ಮಿನಿ ಮಲ್ತೊಂದು ಪೋವೊಡು ಇಜ್ಜಾಂಡ ನಮ ನಡತುದೇ ಪೋವೊಡು. ತೂಲೆ ಈ ಅಂಚಿಲ ಇಂಚಿಲ ಕಾಡ್ ಮಿಡ್ಲ್ ಡ್ ರೋಡ್ ವೆದರ್ ಮಾತ ಮಸ್ತ್ ಶೋಕುಂಡು. ಇತ್ತೆ ಬಾರಿ ಅಪರೂಪ ಇಂಚಿನ ರೂಟ್ ಒಂಜಿ ತಿಕ್ಕುನ ದಾಯೆ ಪಂಡ ಇತ್ತೆ ಪೂರ ಕಾಡು ಪೂರ ಕಡ್ತುದು ಸಿಟಿ ಆವೊಂದು ಬತ್ತುಂಡು. ಆಂಡ ಎಂಕ್ಲ್ನ ಊರು ಎಂಚ ಉಂಡು ಅಂಚೆನೆ ಉಂಡು ಎಂಕ್ಲ ದುಂಬುಲ ಅಂಚೆನೆ ಮೂಲೆ ನಡತುದೇ ಪೋತ ಅಂಚ ಪಂದ್ ಒಂಚೂರು ಇಂಪ್ರೂವ್ ಆತುಂಡು. ದುಂಬು ರೋಡ್ ಮಾತ ಸರಿ ಇಜ್ಜಾಂಡ್ ಇತ್ತೆ ಕಾಂಕ್ರೀಟ್ ಆಂಡ್ಲ ಆತುಂಡು. ಅಂಚ ಎಂಕ್ಲ ಎನ್ನ ಮಾಮಿನ ಮಗೆ ಇತ್ತೆ ಅಂಚ ಬಾಲೆ ಪಿರ ಅರ್ಧಡ್ದ್ ಆಯನೊಟ್ಟಿಗೆ ಬತ್ತಲ್ ಅಂಚ ಎಂಕ್ಲ್ನ ಜರ್ನಿ ಪೋವೊಂದೇ ಇತ್ತುಂಡು. ಉಂದು ಎಂಕ್ಲ್ನ ಊರುದ ಭಜನಾ ಮಂದಿರ. ಈ ಸಲ ಪೊಸತ್ ಭಜನಾ ಮಂದಿರ ಆದ್ ಉದ್ಘಾಟನೆಲ ಆತುಂಡು. ತೂಲೆ ಮುಲ್ಪದ ವೀವ್ ಮಾತ ಮಸ್ತ್ ಶೋಕು ಫುಲ್ಲ್ ಬೆಟ್ಟನೆ ಮಿತ್ತುಗ್ ನಡುವೆ ಮಾತ್ರೆ ನಮಕ್ ರೋಡ್ ಮಾತ್ರೆ ಬಾರಿ ಶೋಕ್ ಆಪುಂಡು ನೆಟ್ಟ್ ಪೋನಗ. ನಡತುದು ಪೋಪುನಡ ಮಾತ್ರೆ ಮಸ್ತ್ ಲಾಂಗ್ ಬಟ್ ಗಾಡಿ ಇತ್ತುಂಡ ನಮಕ್ ಪೋಲಿ ರೋಡ್ ಒಂತೆ ಹಾಳಾತುಂಡು. ತೂಲೆ ಇಡೆ ಇತ್ತುನಗ ಎನ್ನ ಜೋಕ್ಲೆಗ್ ಗೊತ್ತಾಪುಂಡು ದೊಡ್ಡನ ಇಲ್ಲೆ ಎತ್ತುಂಡು ಪಂಡುದು. ಉಂದು ಎಂಕ್ಲ ರೋಡ್ ಎಂಡ್ ಆಪುಂಡು. ನೆಕ್ಸ್ಟ್ ನನ ಉಂದು ಉಲಾಯಿಗ್ ಪೋಡು. ಅಂಚಿಲ ಇಂಚಿಲ ಕಾಡ್ ರಬ್ಬರ್ ತೋಟ ಮಿಡ್ಲ್ ಡ್ ರೋಡು. ಉಂದು ಮಾತ ಕಂಡ ಪಂಡ ಎಂಕ್ಲ್ನ ನೇಬರ್ ನಕ್ಲ್ನ. ಇತ್ತೆ ಕಂಡಡ್ ಬೆನ್ನಿ ಮಾತ ಮಲ್ಪುಜೆರ್ ಎಡ್ಡೆ ಮುಟ್ಟ ಗಾಡಿಡ್ ಬತ್ತ ನೆಕ್ಸ್ಟ್ ಅಕ್ಲು ಪೋಯೆರ್ ಇಲ್ಲಗ್. ಎಂಕ್ಲ ಎತ್ತಿಯ ಸಾಧಾರಣ ಒಂಜಿ ಗಂಟೆದ ಜರ್ನಿ ಪಂಡ ಯಾನ್ ಮೂಲು ಜತ್ತೆ ಮೂಲು ಅಪ್ ಮೂಲು ಡಬಲ್ ರೈಡ್ ಬರ್ತಿರ ಧೈರ್ಯ ಇಜ್ಜಿ ಅಂಚ ಅಕ್ಲು ಪೋಯೆರ್ ಎತ್ತೊಂದು ಬತ್ತ. ಎಂಕ್ಲ ಸಾಧಾರಣ ಉರ್ಂಬ ಅರೆಕ್ ಬಿದಾರ್ದ ಬತ್ತಾರೆ ಒಂದು ಬತ್ತನು ತೋಂದು ಬತ್ತ ಬಚ್ಚಿಂಡು. ಇನಿ ಬರ್ಸ ಒಂಜಿ ಇಜ್ಜಿ ಪಂಡ ಮುಗಾಲಿತ್ತುಂಡು ಅಂಚ ಐನೆಟ್ ಬರಿಯರೆ ಈಸಿ ಆಂಡ್. ದುಂಬುಗ್ಲ ಬಂಗ ಆಪುಂಡು ಬರ್ಸ ಬತ್ತಿನ ಬೊಕಲ ಮಸ್ತ್ ಲೇಟ್ ಆತು. ತೂಲೆ ಎತ್ತೊಂದು ಬತ್ತುಂಡು. ಒಂಜಿ ಚೂರು ಪೋಂಡ ಅಮ್ಮನ ಇಲ್ಲಗ್ ಎತ್ತಿಯ. ಮಸ್ತ್ ಸಮಯ ಉಂಡು ಬರಂದೆ ರಜೆಟ್ ಬತ್ತಿನ ಜೋಕ್ಲೆ ಅರ್ಧಡ್ ಮೆಗಿ ತಿಕ್ಕಿ ಮಾಮಿನ ಮಗೆ ಅಂಚ ಮಗಲ್ ಆಯನ ಗಾಡಿಡ್ ಬತ್ತಲ್ ಅಂಚ ಯಾನ್ ತೂಲೆ ತೋಜೊಂದುಂಡು ಚೂರು ಇಲ್ಲದ ತರೆ ತೋನು ಬತ್ತ ಆಂಡ್. ತುಲೆ ಎತ್ತೀರು ಪೋಂದುಲ್ಲೆರ್ ಪಂಡ ಇಡೆ ಎತ್ತನಾಗ ಬಚ್ಚಿದೆ ಪೋಂಡು ಪಂಡ ನಡ ನಡಪಂದೆ ನಡಪಂದೆ ನಡಪೇರ್ನ ಆವೊಂದು ಇಜ್ಜಿ ದಮ್ಮು ಪತ್ತಲೆಕನೆ ಆವೊಂದು ಇತ್ತಂದೆ ಪಂಡ ಚಡಾವತೆ ಚಡಾವು ಬರ್ತದೆ ಅನಗನೆ ಬಚ್ಚಿದೆ ಪೋಂಡು ತುಲೆ ಬೇಲೆ ಮಾತ ಆವೊಂದುಂಡ. ಪೋದು ಇಲ್ಲಡೆ ಎತ್ತನಾಗ ಅಮ್ಮ ಬಾಜಿಲ್ ರೆಡಿ ಮಂತಂತೇರು ಅಂಚ ಶರಬತ್ ಮಾತ ಪರಿಯ ಬರ್ದು ಬಿನ್ನೇರಪಗ ಏರ್ಲ ಬತ್ತಿಜ್ಜಾಂಡ್ ಇಂಕ್ಲ ಮಾತ್ರೆ ಇತ್ತನೆ ಇಲ್ಲಲ್ದಕ್ಲ ಎಂಕ್ಲ ಒಂತೆ ಪೊರ್ತಾನಗ ಎನ್ನ ದೊಡ್ಡಪ್ಪ ಬತ್ತೇರು ದೊಡ್ಡಪ್ಪ ಪಂಡ ಪೊಪ್ಪನ ಅಣ್ಣೆ ಯಾನ್ ಎಂಕ್ಲ ಇಲ್ಲಲ ಆಟಿದ ಫಂಕ್ಷನ್ ಉಂಡು ಪಂಡತೆ ಅವು ಎಂಕ್ಲ ಇಲ್ಲಲ ವರ್ಷಲ ಆಪುನ ಅಗೇಲ್ ಕಲ್ಲುರ್ಟಿ ಅಪ್ಪೆಗ್ ಬೊಕ್ಕ ಸೈತಿನ ಅಕ್ಲ್ನ ಬಲಸುನೆ ಅಕ್ಲ್ನ ಒಂಜಿ ಸ್ಮರಣೆ ವರ್ಷಡ್ ವರ ಉಂದು ಎಂಕ್ಲ ಹಿರಿಯಕ್ಲ್ನ ಕಾಲಡ್ದು ನಡತೊಂದು ಬತ್ತಿನ ಒಂಜಿ ಸಂಪ್ರದಾಯ ಅಂಚ ಐನ್ ವರ್ಷಲ ಮಲ್ಪೆರ್ ಅಂಚ ಉಂದು ಈ ದೈವ ದೇವರಿಗೆ ಬಲಸುನ ದೊಡ್ಡಪ್ಪ ಆರ್ ಆರ್ ಇತ್ತದೆ ಎಂಕ್ಲ ಇಲ್ಲಲ್ ಅಗೇಲ್ ಸೇವೆ ವರ್ಷಡ್ದಿಂಚಿಲ ಆವೊಂದುಂಡು ಅಂಚೆನೆ ಇಲ್ಲದ ಬೇಲೆಲ ಮಲ್ತೊಂದುಲ್ಲೆರ್ ಪಂಡ ಸೀಟ್ ಮಾತ ಪಾಡೊಂದುಲ್ಲೆರ್ ಎದುರುಗು ಯಾನ್ ಪೋದೆತ್ತುನಗ ಅಮ್ಮನ ಅಡಿಗೆಲ ರೆಡಿ ಆತುಂಡು ನುಪ್ಪು ತರಕಾರಿದ ಸಾಂಬಾರು ಮೀನು ರೇಸ ಬೊಕ್ಕ ಚಿಕನ್ ಸುಕ್ಕಾಗ್ಲ ರೆಡಿ ಮಲ್ತೊಂತೆರ್ ಮುಲ್ಪ ಮುಲ್ಪ ಎನ್ನ ಪೊಪ್ಪಲ ಚಿಕನ್ ಸುಕ್ಕಾಗ್ಲ ರೆಡಿ ಅಂತೊಂತೆರ್ ಅಂಚನೆ ದೊಡ್ಡಪ್ಪ ಬತ್ತುನಾರ ನನ ಬಯ್ಯದ ಅಗೆಲ್ದ ಪ್ರಿಪರೇಷನ್ಲ ಮಲ್ತೊಂತೆರ್ ಅಂಚ ಯಾನ್ ಆರ್ಡನೆ ಕೇಂಡೆ ಅಗೆಲ್ದ ಮಹತ್ವ ಪೂರ ತೂಲೆ ಆರ್ನೆಟ್ ಎಂಕ್ ಶೋಕುಡೆ ಪಂಡೆರ್ ದಾದಂದ್ ಇಜ್ಜಿ ದೊಣ್ಣೆ ಗುತ್ತುನೆ ದೊಣ್ಣೆ ಗುತ್ತನಾಗ ರಡ್ಡು ರಡ್ಡು ಸೈಡ್ ಒಂಜೇ ಲೆಕ್ಕ ಇಜ್ಜಿಂಡ ಉಂತುಜು ನೆಟ್ ಮೂರು ಒಂದೆರಡು ಬೂರೇ ಉಳ್ಳಿ ಮಗರಲ್ಲಿ ಐಕ್ ಪೇರು ಸಗಮಜಿ ಕುರ್ದಿ ಮಾತ ಮನ್ಪೆರೆ ಈ ದೊಣ್ಣೆ ಗುತ್ತುನೆ ಬೊಕ್ಕ ಕಲ್ಲುಟ್ಟಿ ಬಳಸದಾದ್ ಐಕ್ ಒಂಜಿ ಪೀಸ್ ಕೋರಿದ ಪೀಸ್ ಮಾತ ಪಾಡ್ರೆ ಪಾಡ್ದ್ ಕೈ ಮುಗಿಪುನೆ ಅಡ್ಡೆ ಅರಿಕೆ ಮಲ್ತ್ ಕೈ ಮುಗಿದು ಅಕಲ್ನ ಕೊರ್ನ ಅಗೆಲ್ನ ಮಾತ ಅಕಲ್ನ ಪುದರ್ದ ಪಂಡುದು ಪೂ ಮಾಡ್ತಾರೆ ಪೂ ಪೂರ ಪಂಡುದು ಅಕಲ್ನ ಪುದರ್ದ ಮನ್ಪೊಡು ಇಂಚ ನಾಲ್ ಬಟ್ಟಿ ಬರಡು ರಡ್ಡು ಬಟ್ಟೆ ಇಂಚಿ ರಡ್ಡು ಬಟ್ಟೆ ಇಂಚಿ ನಮದಾಯ ಆಟಿಡ್ ಅಗೆಲ್ ಮನ್ಪುನೆ ನಮ್ಮ ಆಟಿಡ್ ವರ್ಷ ಕೊರ ಕಲ್ಲುಟ್ಟು ನಂಬುಂಡು ಭೂತಪ್ಪ ಬಳಸುಂಡು ಮನ್ಪೊಡು ಅಂಡ ಆಟಿಡ್ ಐಕ್ ಕಲ್ಲುಟ್ಟಿಗೆ ಸಮ್ಮಾನ ಮನ್ಪೊಡು ಮಾಂತಲೆಕು ಅವು ಬಾಗುಡು ಭಾಗ ಭಾಗ ಪ್ರಕಾರ ಸಮ್ಮಾನ ಉಂಟು ಒಟ್ಟು ಕೈ ನಮ್ಮ ಅಂಚ ಬೊಕ ಒಂದು ಸೈತನಕ್ಲೆ ಬಳಸೆರ್ ಸೈತನಾಳ ಯಾವುದು ಧಾರವಾಡ ಬಳಸನೆ ಬೇತೆ ನಾವು ಇಂಚ ಬಳಸನೆ ಇಲ್ಲಿಲ್ಲ ಅವು ಒಂಜಿ ಬಾಗುಡು ಬಳಸುದು ಅಂಚ ಕಲ್ಲುಟ್ಟಿ ಆಗಲಿ ಬಳಸುದು ಸೈತನಾಳ ಕುಟುಂಬದ ಬೇತೆ ಇಂದು ಇಂಚ ಪೂರ ಬಳಸುದು ಕಲ್ಲುಟ್ಟಿಗೆ ಆಗಲಿ ಬಡಲ್ಲ ಬಡನೆ ಸೈತನಾಳ ಬಡನೆ ಬಳಸಿದ್ರೆ ಇಲ್ಲಿ ಆಗಲಿ ಬಡತ್ತಂಗಿಲ್ಲ ಇಲ್ಲಿ ಮುಜ್ಜಿರ ಬಡ ಇಲ್ಲಿ ಇಲ್ಲ ಬಳಸುದು ರೆಡಿ ರೆಡಿ ನಾನದಾಯ್ತು ಅನ್ಪೇರುಂಡು ನನ್ನ ಕೋರಿ ಬಂಟೆ ಅಂತ ಬಂಟೆ 4 ಗಂಟೆ ಅದೊಂದು ಮನ್ಪೆರೆ ಇತ್ತಿ ದೊಣ್ಣೆ ಮಾತ್ರ ಒಂಜಿ ರೆಕ್ಕು ಒಂಜಿ ರೆಕ್ಕು ಒಂಜಿ ದೊಣ್ಣೆ ಕುರ್ದಿ ಪೇರು ಪೇರು ಕಲ್ಲು ಮಜ್ಜಿ ಕೊಂಡು ಮುಜ್ಜಿ ಮುಜ್ಜಿ ಅವು ಅಂತಾನೆ ಇಂದು ಒಂಜಿ ಎಂಕ್ಲೆನ್ಲಾಲ್ ಅಡ್ಡ ಸುರಂಗ ಪಾಡ್ದಿನಿ ಸುರಂಗ ಪನ್ಪೆರತೆ ಅಂಚ ಅಡ್ಡಗ್ ಪಾಡ್ದಿನಿ ಎಂಕ್ಲೆಗ್ ಪಾಡ್ನಪಗ ನೀರು ತಿಕ್ಕಿದಿಜ್ಜಾಂಡ್ ಆಂಡ ಇತ್ತೆ ತೂಲೆ ಮರಿಯಲಡ್ ಐಟ್ 24 ಅವರ್ಸ್ ನೀರು ಬರೋಂದೇ ಇಪ್ಪುಂಡು ಬರ್ಸದ ಒಸರ್ ಉಂದು ಒಂಜಿ ತೂಲೆ ಏತ್ ಸೋಕುದ ನೀರು ಪಂಡ ಮಸ್ತ್ ಕ್ಲೀನ್ ನೀರು ಬರೋಂದೇ ಇಪ್ಪುಂಡು. ಉಂದು ಎನ್ನ ಮಾಮಿ ಆರ್ಲಂಜನೆ ಬಯ್ಯದ ಅಗೆಲ್ದ ಅಡಿಗೆಗ್ ಪ್ರಿಪರೇಷನ್ ಮಂತೊಂದುಲ್ಲೆರ್ ನೆಕ್ಸ್ಟ್ ಎನ್ನ ಕುಡೊಂಜಿ ಮಾಮಿಲ ಬತ್ತೆರ್ ಬಯ್ಯನಗ ಆರ್ ಬನ್ನಗ ಬಯ್ಯ ಆತುಂಡು ಅಂಚ ಆರ್ಲ ಬತ್ತೆರ್ ಅಂಚ ಪಂದ್ ಎಂಕ್ಲೆನ ಮಸ್ತ್ ಬಿನ್ನೆರ್ ದಾಲ ಇಜ್ಜಿ ಎಂಕ್ಲ್ನ ಫ್ಯಾಮಿಲಿ ಎಲ್ಯ ಫ್ಯಾಮಿಲಿ ಒಂತೆ ಜನ ಸೇರ್ದ್ ಮನ್ಪುನ ಒಂಜಿ ಕ್ರಮ ವರ್ಷಲ ಮಲ್ಪುನು. ಅಂಚನೆ ಮುಲ್ಪ ಕೋರಿ ಬಂಟೆ ಮನ್ಪೆರೆಂದುಂಡು ಅಂಚ ಐಕ್ ಮೂಲು ಪ್ರಿಪರೇಷನ್ ಮಂತೊಂದುಲ್ಲೆರ್ ದೊಡ್ಡಪ್ಪಲ ಎನ್ನ ಅಪ್ಪಲ. ಅಂಚ ನಾವು ಒಬ್ಬರು ಈ ಪಾಸ ಒರಿ ಬಂಟ ಪಾಸ ದೂರ ಅಂತದ್ದು ಪೊರ್ಲು ಮಂತದ್ದು ಪೊರ್ಲು ಬೆಳಗ್ಗೆ ಹೊತ್ತು ಈ ಉಪಮಾಂಸಗಡ ಅದ್ಭುತ ಪುತ್ತೂರುಗಡ ಜಾಗೆಗಡ ದಾಳಂಗ ದೋಸ ಬರಲ್ಲ ಕಾಪಾಡ ಹೊತ್ತು ಆ ಪಾಸ ನಿಂತ. ಮುಲ್ಪ ಅಮ್ಮಲ ಮಾಮಿನಕಲ್ನ ಸೇರ್ದು ನಮ್ಮ ಹಿರಿಯಕ್ಲೆಗ್ ಅಂಡ ಸೈತನಕ್ಲೆಗ್ ಬಲಸೆರೆ ಉಂಡತೆ ಐತ ಅಡಿಗೆನ್ ರೆಡಿ ಮಲ್ತೊಂದುಲ್ಲೆರ್. ಬೊಕ ರಾತ್ರೆ ಆನಗ ಬಿನ್ನೆರ್ನಕ್ಲು ಮಾತ ಬತ್ತೆರ್. ಅಕ್ಲೆಗ್ ಬಾಜೆಲ್ ಮಾತ ಕೊರ್ದು ಆಂಡ್. ನೆಕ್ಸ್ಟ್ ಎಂಕ್ಲ ಅಗೆಲ್ ಬಲಸುನ ಕ್ರಮ ಸುರು ಆಪುಂಡು. ಮುಲ್ಪ ಅಗೆಲಗ್ ನಮಕ್ ಕೇಪುಳದ ಪೂ ಅಗತ್ಯವಾದ್ ಬೋಡಾಪುಂಡು. ತೂಲೆ ಮುಲ್ಪ ಅಡಿಗೆ ಮಾತ ಆದ್ ಕಲ್ಲುರ್ಟಿ ಅಪ್ಪೆಗ್ ಬಲಸೊಂದುಲ್ಲೆರ್. ಎಂಕ್ಲ ಪ್ರತಿ ವರ್ಷಲ ಈ ಮನ್ಪುನ ಕಾರ್ಯಡ್ ಎಂಕ್ಲೆಗ್ ಮಸ್ತ್ ಖುಷಿ ಉಂಡು. ದಾಯೆ ಪಂಡ ಎಂಕ್ಲೆಗ್ ಕಲ್ಲುರ್ಟಿ ಅಪ್ಪೆ ಏಪಲ ಎಂಕ್ಲೆಗ್ ಬೇರಿ ಸಹಾಯವಾದ್ ಉಲ್ಲೆರ್. ಅವು ಎಂಕ್ಲೆಗ್ ಒಂಜಿ ನಂಬಿಕೆ. ಎಂಕ್ಲ ಇಲ್ಲಲ್ ಮನ್ಪುನ ಅಗೆಲ್ದ್ ಎಂಕ್ಲ ನೆನೆತಿನ ಕಾರ್ಯನ್ ಎಂಕ್ಲೆಗ್ ಅಪ್ಪೆ ಒದಗದೆ ಕೊರ್ಪೆರ್. ನೆಟ್ಟ್ ಈತ್ನಾಟ ಎಂಕ್ಲೆಗ್ ದಾಲ ಕಮ್ಮಿ ಮಲ್ತಿಜೆರ್. ಪಂಡ ಎಂಕ್ಲ ಎನ್ನಿನೆನ್ ಮಾತ ಎಂಕ್ಲೆಗ್ ಒಂಜಿ ನಡಪಾದ್ ಕೊರ್ತೆರ್. ಅವ್ವೇ ಎಂಕ್ಲೆಗ್ ಒಂಜಿ ಹೆಮ್ಮೆದ ವಿಚಾರ. ಅಂಚಾದ್ ಹಿರಿಯಾಕ್ಲೆಡ್ದ್ ದುಂಬು ಬತ್ತಿನ ಕಾರ್ಯನ್ ಎಂಕ್ಲ ಮಲ್ತೊಂದೇ ಪೋವೊಂದುಲ್ಲ. ಮುಲ್ಪ ಇತ್ತೆ ಬಲಸುದು ಪೂರ ಆದ್ ಇತ್ತೆ ನಮ ದಾಲ ಎಕ್ಸ್ಟ್ರಾ ಪರಕೆ ಪಂಡಿನ ಮಾತ ಇತ್ತ್ಂಡ ಅವು ದಾಯೆಗ್ ಪಣ್ಣ ಅಂಚ ನಮ ಐನ್ ಅಪ್ಪೆಗ್ ಬಲಸಿನೆತ ದುಂಬು ಪನೊಡು. ಪಂಡ ಅವು ನಮಕ್ ಈಡೇರ್ದಿನಂದಾಂಡ ನಮ ಐನ್ ಅಪ್ಪೆನ ಎದುರು ಪನೊಡು. ದಾಯೆ ಪಂಡ ನಮಕ್ ಅಪ್ಪೆ ಒದಗದ್ ಕೊರ್ಪೆರತೆ. ಅಂಚ ಅಂಚ ಇತ್ತೆ ಮುಲ್ಪ ಪೂರ ರೆಡಿ ಆದಾದ್ ಬೊಕ್ಕ ಕೈ ಮುಗಿಯೆರೆ ಪೂ ಪಾಡ್ದ್ ಎಂಕ್ಲ ಮಾತ ಕೈ ಮುಗಿಯ. ತಪ್ಪು ಸಂತೋಷವಂತದ್ದು ಬಳಸನ ಶಾಂತಿಯನ್ನು ಕೊಟ್ಟು ಸ್ವೀಕಾರ ಮಾಡ್ತದೆ. ಈ ಕುಟುಂಬ ಅದ್ಭುತ ಬುದ್ಧಿರಗಾಡು ಈ ಇಲ್ಲದ ಈಗ ನಿನ್ನ ಜೋಕ್ಲೆಗಾಡು ಈ ಬತ್ತನ ಪೋಯಿನಕ್ಲೆ ದಾಳನ್ ದೋಸ ಕಾಪಾಡ್ದು ಆಪ ಮುಲ್ಪ ವಾಸವತ್ತೆ ಇಂಚ ನಮ್ಮ ಉಬಾರ್ದ 12 ಕಡಪ ಕುಂಜಮಣಿ ಇದು ಇಸ ಬಾಡುವರ್ನ ಇಂಚಿನ ಕಲ್ಲು ಕಲ್ಲುಟ್ಟಿಗೆ ಇಸ ಬಾಡುವರ್ನ ಕಲ್ಲುಟ್ಟಿ ಆ ವಿಷ ತೆಪ್ಪದು ರಡ್ಡು ಜೋಕ್ಲೆ ಉಂಪುನ್ ತಿನ್ಪದು ಪೊರ್ಲುಡು ಕರ್ಪ ವಾಪಸ್ ಉಂಪು ಅಳ್ಸದು ಅಲ್ಲಿ ಕೈಕೊಂಡ ಕಲ್ಲುಟ್ಟಿ ಆ ಅಂಚ ಪಾಸ ಮುಟ್ಟೆ ಮುಕ್ಕಾಲು ಮೂಜೆ ಮೂಜೆ ಬರ್ತದೆ. ನಾವು ಬಳಸ ಐನೀರಟ್ಟು ಐನೀರತ್ತ ಒಂಜಿ ಆಗಿಲ್ಲ ಒಂದು ಪರಕೆದಾಗಿಲ್ಲ ಬಳಸಿದ್ವಿ ಬಳಸನಾಗಿಲ್ಲ. ಮುಲ್ಪ ಮಾತೆರ್ಲ ಬತ್ತಿನಕಲ್ಲ ಅಪ್ಪೆನ ಕಾರುಗ್ ಅಡ್ಡ ಬೂರ್ದು ಆನಗ ಎನ್ನ ಬಾಲೆಲ ಅಂಚೆನೆ ಆಯೆ ಏರ್ ಮಾತ ಅಡ್ಡ ಬೂರೊಂದುಲ್ಲೆರ್. ಅಕ್ಲ್ ಅಡ್ಡ ಬೂರ್ನಗ ಆಯೆಲ ಅಂಚೆನೆ ಒಟ್ಟಿಗೆ ಪೋದು ದೇವೆರೆಗ್ ಎಂಕ್ಲ ಅಗೆಲ್ ಬಲಸುನ ಈ ಕ್ರಮಕ್ ಅಡ್ಡ ಬೂರೊಂದೇ ಇತ್ತೆ. ಮುಲ್ಪ ಇತ್ತೆ ಲಾಸ್ಟಿಗ್ ಹಿರಿಯಕ್ಲೆಗ್ ಒಂಜಿ ಬಲಸುನ ಕ್ರಮ ಅಂಡ ಸೈತಿನಕ್ಲೆಗ್ ಬಲಸುದು ಕೈ ಮುಗಿದು ಆಂಡ್. ಐಡ್ದ್ ಬೊಕ್ಕ ಒನಸುಗು ಅಟ್ಟನೆಲ ಆಂಡ್. ಬತ್ತಿನ ಬಿನ್ನೆರೆಗ್ ಒಣಸು ಮಾತ ಆಂಡ್. ಎಂಕ್ ಈ ಫುಲ್ ಕ್ಲಿಪ್ಪಿಂಗ್ಸ್ ನೆಟ್ ದೆಪ್ಪೆರೆ ಆಯಿಜಿ. ಪಂಡ ನಮಕ್ಲ ಒಂತೆ ಅಂಚಿ ಇಂಚಿ ಬೇಲೆ ಇಪ್ಪುನಗ ವೀಡಿಯೋ ಮಲ್ಪೆರೆ ಆಯಿಜಿ. ಅಂಚ ಯಾನ್ ಎಂಕ್ಲ ಇಲ್ಲಲ್ ಆಯಿನ ಈ ಎಲ್ಯ ಆಟಿದ ಒಂಜಿ ಕಲ್ಲುರ್ಟಿ ಅಪ್ಪೆನ ಅಗೇಲ್ದಲ ಬೊಕ್ಕ ಎಂಕ್ಲ ಇಲ್ಲಲ್ ಹಿರಿಯಾಕ್ಲೆನ ಪುಣ್ಯ ಸ್ಮರಣೆಲ ಮನ್ಪುನ ಈ ವಿಡಿಯೋನು ಯಾನ್ ನಿಕ್ಲೊಟ್ಟಿಗೆ ಶೇರ್ ಮಲ್ತುದೆ. ಈ ವಿಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ, ಕಮೆಂಟ್ ಮನ್ಪುಲೆ. ಎಂಕ್ಲ್ನ ಚಾನಲ್ನ ಪೊಸತ್ತಾದ್ ತೂವೊಂದಿತ್ತಾರಂಡ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ತುದು ಸಪೋರ್ಟ್ ಮನ್ಪುಲೆ ಪನೊಂದು ಯಾನ್ ಈ ವಿಡಿಯೋನು ಇಡೆಗ್ ಎಂಡ್ ಮಂತೊಂದುಲ್ಲೆ. ನಮ್ಮ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುಗ. ಬಾಯ್.